ದುಬೈಡ್ ಅಂಚ ಮಾತ ಬೋಟಿ ಮಾತ ಕೊನೈದು ತುಲೆ. Hi guys, welcome back to my YouTube channel. ಎಂಕ್ಲಿ ನೀ ಡ್ಯಾನ್ಸ್ ಕಲ್ಪೆರ ಪೋಂದುಲ್ಲ. ಶಾರದೋತ್ಸವಾಗ ಎಂಕ್ಲೆ ಮಾತ ಡ್ಯಾನ್ಸ್ ಮನ್ಪೊಡುಂದುಲ್ಲ. ಅಂಚ ಜನನಿ, ಯಾನ್, ಐದು ರಕ್ಷಕ್ಕ ನಡೆ ಪೋಂದುಲ್ಲ. ಡೇ ಅಲ್ಲಿ ಪೋಂದುಲ್ಲ. ಅಲ್ಲು ಗದೆ ಬತ್ತದ್ದು ಮೊಬೈಲ್ದ ಸ್ಟ್ಯಾಂಡ್. ಅಂಚ ಪಿದಾರ್ದ ಎಂಚ ಮನ್ಪಂದು ಎಂಕ್ಲಿಗೆ ಗೊತ್ತು. ಹಾಂ, ಬರೋಡಿಗೆ ಅನ್ನ ಡ್ಯಾನ್ಸ್ ತೀಯರೆ. ವಿಡಿಯೋ ಮಾಡಿದ್ರೆ ಡ್ಯಾನ್ಸ್ ಮುಗಿದಿತ್ತು. ಹಾಂ, ಎನ್ನ ವೀಡಿಯೋ ಮಾಡ್ದನ ಡ್ಯಾನ್ಸ್ ಮುಗಿದಿಪ್ಪುಣ್ಗೆ ತೂಕ. ಚಾಲೆಂಜ್. ಒಂದು ದಯಮಾಡಿ. ಹಾಂ, ರಡ್ಡು ದಿನ ಅಟಿತ್ತೆ ಡ್ಯಾನ್ಸ್ ಕಲ್ಪೊಡು. ಕಾರ್ ಮಗುರುವ ಹಾಲು ಮನ್ಪೋಲು ಕಾಲೇಜ್ ಮಾತ ಎಂಕ್ಲೋಲು ಇಲ್ಲಲ್ಲ. ಯಾನು ಸ್ಟೆಪ್ ಆಡೋಡಾತಿ ರೀಲ್ಸ್ ಇಪ್ಪುಂಡ ತಾವು. ನಡು ನಡು ರೀಲ್ಸ್. ರೀಲ್ಸ್ ಸಾಂಗ್ ಎಡಿಟ್ ಮಾಡಿ. ನಂದಿನಿ. ಬೆಂಗಳೂರು ಬನ್ನಿ ಮಿತಾವ ಟ್ರೆಂಡ್ ಆಯ್ಬೇಕೆಲ್ಲ. ಜನ ಬೇತೆ ಬತ್ತಿಪ್ಪುಂಡ್ಯಾ ಟ್ರೆಂಡ್ ಹೊರ ಟ್ರೆಂಡ್ ಪಂಡ ತಿಂಗಳು ತಿಂಗಳು ಒಂಜೊಂಜಿ ಟ್ರೆಂಡ್ ಬರಂದಿಪ್ಪುಂಡು. ಏ, ಎಂಕುಲು ದುಬೈರ್ದು ಬತ್ತೀನಿ ಚಿಂಟು ಮೋಲ್. ದುಬೈರ್ದು ದುಬೈರ್ದು ಬಂದಾಗ ಪೂರಿ ಅಲ್ಲ. ಹಾಂ, ಕಲ್ಪುಗ ಡ್ಯಾನ್ಸ್. ದುಬೈ ಚಾಕ್ಲೇಟ್. ಮೇರೆನ್ ತೂವಂದೆ ಏತ್ ದಿನ ಆಂಡ್. ಎಂಕುಲು ದುಬೈಡ್ ಇತ್ತ ಅಂಚ. ಮಣ್ಣಾಗ ಚಾಕ್ಲೇಟ್. ಅಲ್ಲ, ಇಂದ ಚಾಕ್ಲೇಟ್. ಎನ್ನ ಬರ್ತ್ಡೇ ಅದು ಒಂಜಾರ ನನ್ನ ಸೆಲೆಬ್ರೇಷನ್ ಮಂದಿ. ಇಂದೇ ಎಲ್ಲ ತಿಂಡಿಂದ ಈತ್ ಮಾತ ಕಾಣದೆ. ಅಕ್ಕೆ ದುಬೈಡ್ ಅಂಚ ಮಾತ ಬೋಟಿ ಮಾತ ಕೊನೈದು ತಿಳಿ. ಯಾನ್ ಬರ್ಡೇನೆ ಮಂದಿ ಜಾತ ಅಂಚ. ಯಾನ್ ಯಾನ್ ಜನಂಡ ಬಂದೆ ನಮ್ಮ ಏಪ ಬರ್ಡೇ ಮನ್ಪುನು ಟೆನ್ ಮನ್ಪುಗ ತಾನೆ ಅವಳು. ಬರ್ತಡೆ ಮನ್ಸಿದಲ್ಲಿಗೆ. ಇಂದು ಯಾನ್ ಜನಂಡ ಅಲ್ಲ, ತುಲೆ ತುಲೆ ಅಲ್ಲ, ಜನ ಚಾಕ್ಲೇಟ್ ದೇತವನು. ಅದು ದೊಡ್ಡ ಚಿಂಟು ಗಿಡಪ್ಪಲು. ತುಲೆ, ದುಬೈಡ್ ಮಾತ ಮಾತ ಪತಂಬ ಇದೆ ಎಂಕಲೆ. ಬೋರ್ಚು ಮಗ ನಿಗೆ ತಿನ್ನಿ. ದುಬೈದ ಚಾಕ್ಲೇಟ್ ಮಾತ ತಿಂದೇರು. ಬೋಟಿ ಒಂಜಿ ಇದು. ರಂಜುಲ ಜನ ಉಳ್ಳಿರಲ್ಲ. ಅಲ್ಲಿ ದುಬೈಡ್ ಬಂದ ಊರ್ನಿ ನಿಕ್ ನಿಕ್ ನೆಲ ಒಂದು ಬರ್ರೆ. ಮುರನಿಯವರ ಬೂರ್ದ. ಪ್ಯಾಂಟ್ ಪ್ಯಾಂಟ್. ಎನ್ನ ಗಾಡಿ ಪೂರ ಎನ್ನ ಪುಣ್ಯ. ಮೀನು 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 ಪೂರ ಮಲ್ಲಾತನ್ ಚಿಂಟು. ಈಲ ಮಲ್ಲಾತ, ಅವಲ ಮನ್ನಾತ್ ಮಲ್ಲಾತನ್. ಎಂಚ ಡ್ಯಾನ್ಸ್ ಮನ್ಪುನ ಮುಖ ನೆಲ ನೆಲ ಪುಟ. ಅಲ್ಲ, ಆಲ್ ಡ್ಯಾನ್ಸ್ ಎಕ್ಸ್ಪರ್ಟ್. ನಮ್ಮ ಡ್ಯಾನ್ಸ್ ಮನ್ಪುಗನಾ ಮನ್ಪುಗನ ಡ್ಯಾನ್ಸ್ ಪೂರ ಕ್ಲೀನ್ ಮಂತ್ ದೀತೇರು. ಆವಲಿ ಪೂರ ಕ್ಲೀನ್ ಮಂತ್ ದೀತಾರಿ. ಆಯ್ತು ಕನಕ, ನಮ್ಮ ಡ್ಯಾನ್ಸ್ ಮನ್ಕೋ. ಬಲೆ ಬಲ ಬಲ ಬಲ. ಆಲ್ ಸಾಂಗ್ ಆಲ್ ಸ್ಕೋರಿ ಡೌನ್ಲೋಡ್ ಹಾಕಿದಾ ತೂಕ ತೂಪೆ. ಇದು ಹಾಕೊಂಡು ಲೆಕ್ಕ ನಾವು ಅಂತ. ಗೈಸ್, ಎಂಕ್ಲ ಡ್ಯಾನ್ಸ್ ಮಾತ ಕಲ್ತದಾಂಡ್ ಮನಸ್ಲಾಂಡ್. ಎಂಗ್ಲ ವೇಷನೇ ಚೇಂಜ್ ಆದನ್ ಬಚ್ಚಿದ್ ಬೇಗಾಡ್ದು ಪೋಂಡು ಎಂಕ್ಲೆ. ಇದು ಮೊಬೈಲ್ ತೊಗೊಂದಿಲ್ಲ. ಚಿಂಟಿನ ಚಪ್ಪಲ್ ಪೂರ ಉಂಡು, ಗಾಡಿ ಉಂಡು. ಅತಿಯ ಮೀನು ಗುಂಪು ಪಾಡುಜಾರ ಗಲಾಟೆ ಮಾಡ್ತೊಂದುಲ್ಲ. ಉಂಟು ಮಾಡಿರಿ ಹಂಗೆ ಮತ್ತುಂಟು. ಕಾಯಿ ಪೆರಾಪುಂಡ ನಿನ್ನೆ. ಮೊಕಲ್ನ ಫೋಟೋ ಶೋಕುಂಡು. ಹೋಮ್ ಟೂರ್ ಮನ್ಪೊಡತಾ? ಇಂಚ ಬತ್ತದು ಉಲಾಯ್ ಎಡ್ದ್ ಬೊಕ ಸೋಫಾ. ಯಾ ಇಂಚೆನಿಗೆ ಕಟ್ಟದ ಬೊಕ ಹೋಮ್ ಟೂರ್ ಮನ್ಪೆ. ಇದು ಪಿರೋರ ಡ್ಯಾನ್ಸ್ ಕಲ್ಪೊಡು, ಮರತ್ ಪೋನಿ ಒನಸ್ದೊಟ್ಟಿಗೆ ಸ್ಟೆಪ್ ಲ ಪೋಂಡ. ಅವು ಕೃಷ್ಣರ ತೂಲ, ಕೃಷ್ಣನ ಓ ಚಿಂಟುನ ಫೋಟೋ. ಹಾಂ, ಶೋಕುಂಡವು. ಈಗ ಸೈಕಲ್ ಎಡ್ಡೆ ಟೈರ್ ಪಂಚರ್ ಆತನ ಇದ್ದ. ಪ್ರಾಂಕ್ ಡ್ಯಾನ್ಸ್ ಮಂತದ ಬಲಿಪೊಡ್ಚಿ ಮಾರ ಇದೆ. ಏ ಬಲಿಪಾನ ಇಂದು ಕಾರ್ ಮಧ್ಯ ದೀತೀರಿಯಾ ಇತ್ತೆ ಬುಡ್ಪುನಾಲ್ ಕಾರ್ ಎಂತ ಕಾರ್ಡೆ ಒಪ್ನಿ. ಇದು ಡ್ಯಾನ್ಸ್ ಮಂತದ ಆತಿಂತದೆ ಮೋನೆ ತೋಜುಚಿ ತೂಡೆ ಮೋನೆ ತೂದೆ ಡ್ಯಾನ್ಸ್ ಮಂತದ ಪೂರ ಬಚ್ಚಿದೆ. ಮ ಖಾರ ಕಟ್ಟಿತೀನಿ ಒಂದು ಕೋರಿಯೋಗ್ರಾಫರ್ ಯಾನ್ ಎತ್ ಪಾಪ ಗೊತ್ತೇನೆ ಯಾನ್ ಎಂಕೆ ಬರ್ಪುಜಿ ಅನ್ನಲ ಮಂತ ಯಾವೆಲ್ಲ ಅಂಜಿ ಸುಧಾರು ಇದು ಬಿರೋರ ನಡಿಪೆರುಂಡು ಎಲ್ಲ. ನೀ ಮಾತಿರ್ನ ಬಾಯಿಡ್ಲ ಇಪ್ಪಡು. ಯೂಟ್ಯೂಬರ್ಸ್ ನಾಗ್ಲು ಪೂರ ಸ್ಟೇಜ್ ನಲ್ತೊಂದಿತ್ತೇರಿ. ಪೂರ ಇಜ್ಜನ ಒಂಜಿ ಎಡೆಟ್ ಇದು ನಲಿಪುಗನ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಲೇ ನಾನು. ಇಲ್ಲ ಫುಡ್ದ ತಿನ್ಪುಣ. ಏ ಇರೆಗ್ ಪೋಪರ್ ಅದ ಏತದಿಗೆ ಪೋಪರ್ ಮಾರೆ ಕಂಡನಿದೆ ತೊಂಪೋಪೇರ ಅಡೆ ಎಡೆ ಇರ ಅಪ್ಪ ಬ್ಲಾಗ್ ಮನ್ಪೊಡು. ಯಾನಿತ್ತೆ ನೆಕ್ ಪೋಂದಿಲ್ಲ ಕದ್ರಿ, ಸಾರಿ, ಕುದ್ರೋಳಿಗ್ ಬಾಲೆ ಅದನ್ನು ಬೊಕ್ಕ ಬಾಲೆ ಮಾತೇರ್ವಿ ಏತುಟನ ತೂತೆ ಬ್ಲಾಗ್ ಅಂದ್ ಜೋಕುಲ್ ಬಾಲೆ ಪೂರ ಇದೆ ಅಪ್ಪೆ ಮಂತೊಂತಂಡ ಬ್ಲಾಗ್. ಬಾಲೆಗ್ಲ ಕ್ಯಾಮರಾ ತೂತ್ ಬೊಕ್ಕ ಅಭ್ಯಾಸ ಬೊಕ್ಕ ಬಾಲೆಲ್ಲ ಟಾಟಾ ಹಾಯ್ ಬಾಯ್ ಬಾಯ್ ಸ್ಟಾರ್ಟ್ ಮಾಡ್ತೀರಿ. ಇದು ನಾಳೆ ಸ್ಟಾರ್ಟ್ ಮಾಡ್ಬೋರಾ? ಡ್ಯಾನ್ಸ್ ಕಲ್ತಲ್ತೆ ದಾದ ನಡಿ ತೊನ್ನೋಡು. ಬಾ, ಜ್ಯೂಸ್ ಇಜ್ಜಿ. ವೈಟ್ ಅವು ಐಸ್ ಇಜ್ಜಿ. ಮತ್ತೆ ಐಸ್ ಕ್ರೀಮ್. ಒಂದು ಜೀರಾತೆ ಕೋಕೋ ಕೋಲಾ. ನೇತದ. ಹತ್ತು ಬೊಕ ಡ್ಯಾನ್ಸ್ ಪೂರ ಪ್ರಾಕ್ಟೀಸ್ ಮಂತ. ನಾನು ಎಲ್ಲಂಜಿ ಡ್ಯಾನ್ಸ್ ಮನ್ಪೇರೆ ತಿಕ್ಕುನೆ ಅಂದ್ ಗೊತ್ತಿಜ್ಜಿ. ಏಪ ಡ್ಯಾನ್ಸ್ ಅಂದ್ಲ ಗೊತ್ತುಜ್ಜಿ. ಇಜ್ಜಿನ ಇಲ್ಲ ಮಲ್ಪುಗಯ ಅಂದು ವಿಡಿಯೋ ಅಂತ ಮಾತೆರೆಗ್ಲ ಕಡಪುಡ್ಗ ರೀಲ್ಸ್ ಮಲ್ಪುಗ ಮಾತೆರೆಗ್ಲ ಕಡಪುಂಡ ಪೋಪುನದ ಮಾತೆರ್ಲ ತೂಪೇರು. ಈತೆ ಬೇಗ ಬಲ ಇಂಕ ಕಜ್ಜಿಪಾವುಡು ತೆಡ್ಲು ಬಾರೊಂದುಂಟು. ಈತ ನೆರ್ಪೇರ ಅಂದಿಲ್ಲ. ಕೆಬಿಕ್ ಒಂಜಿ ಪರ್ತಿದೀವನ ರಡ್ಡ್ ಪರ್ತಿದೀವನು ಕೆಬಿಕ್ ದೇವಂಡಿ ಇಲ್ಲ ಶುರು ಹಾಕೊಂಡಿತ್ತೆ ದಾದನ್ ತೂಕ.